ನಮಸ್ಕಾರ. ಯಂಗ್ ಫ್ರೆಂಡ್ಸ್ ಬೈಂದೂರು ಹತ್ತು ಬೆಂದೂರು ಇನ್ನೂ ವಿಶೇಷವಾದ ಕಾರ್ಯಕ್ರಮ ದಯಾವನ್ನಾಗ ಇಂಗ್ಲು ವರ್ಷ ಎಲ್ಲ ಮಲ್ಪ ಪೋಯ ವರ್ಷ ಕೊರೋನಾ ತಪ್ಪಾಗಲ ಮಲ್ದಾತ ಕೊರೋನಾ ತಪ್ಪಾಗಲ ಮಲ್ತದ ಒಂಜಿ ಸ್ಫೂರ್ತಿ ಕೊರಪುನ ಕಾರ್ಯಕ್ರಮ ಒಂದು ಏರೆಗ್ಲ ಅಂದ್ರೆ ಇಂಥ ವಿಶೇಷ ಬಂದಾಗ ಯಂಗ್ ಫ್ರೆಂಡ್ಸ್ ದಕ್ಲು ಸೇರ್ತು ಒಂಜಿ ವಿಶೇಷ ಬಂದಾಗ ಈ ಗಂಗಸರ ಬುಡ್ತಿನಕ್ಲು ಗಂಗಸರ ಬಂಡ ಅವು ಗೊತ್ತುಂಡವು ಜನಕ್ಕೂ ಆ ಚಟಕ್ಕೂ ಬೂರ್ದು ಕೆಲವು ಬಲಿ ಆತಿನಕ್ಲು ಎತ್ತೋ ಜನ ಉಳ್ಳೇರು ನನ್ನ ಬೂರ ಬಲ್ಲಿ ಮನ್ಪಿನ ಉದ್ದೇಶ ರಡ್ ಜನ ಗಂಗಸರ ಅಲಕ್ಕ ಬುಡ್ದು ಒಂಜಿ ನರಮನೆ ಆತಿನ ಒಂಜಿ ರಡ್ಡು ಜನನು ಪೆಜ್ಜಿದು ಎಂಕಲ್ ಯಂಗ್ ಫ್ರೆಂಡ್ಸ್ ಅಕ್ಲೇನು ಲೆಬಡಾದು ಅಕ್ಲೆ ಒಂಜಿ ಗೌರವ ಸನ್ಮಾನದಲ್ಲ ಮಲ್ಪೇರೆ ಆತ್ಮಲ್ಲ ಸಂಘದಲ್ಲ ತಾಕ್ಲು ಒಂಜಿ ಗೌರವ ಕೊರಪನ ಒಂಜಿ ಕಾರ್ಯಕ್ರಮ ಆಯ್ತೊಟ್ಟು ಒಂಜಿ ಕವರ್ಲ ಕೊರಪ ಖಾಲಿ ಇಂದು ಹೊತ್ತು ಎಂಕಲ್ನ ಗೌರವಾಧ್ಯಕ್ಷರು ತಿಮ್ಮಣ್ಣಿ ಆರ್ಲ ಒಂಜಿ ಟೈಮ್ದಾಗ ಮಾಮಲ್ಲ ಯಮಕುಡಿ ಆರ್ಲ ಬುಡ್ತಿರುತ್ತೆ ಬುಡ್ದು ಒಂಜಿ ಮನುಷ್ಯ ಆತೇರು ಅರ್ನ ಕೈಟೇ ಆಕ್ಳಿಗೆ ಸನ್ಮಾನ ಮಲ್ಬೋಡು ಎಂಕಲ್ ಒಂಜಿ ಉದ್ದೇಶ ರಾಜೇಶ ಅಂಚ ಆಕ್ಲೆ ನೀನು ವೇದಿಕೆಯಲ್ಲಿ ಎತ್ತದು ಆಕ್ಲದ ಒಂಜಿ ಸಂವಾದ ಮಲ್ತದ್ದು ಜನಕ್ಳಿಗೆ ಸಂದೇಶ ಕೊರಡು ನಮ್ಮ ಒಕ್ಕಡೆ ಬಾತಿರೋದಲ್ಲ ಸಂದೇಶ ಕೊರಡು ಅಕ್ಲು ದಾಯ ಬುಡಿಯರು ಬುಡಿಬಕ್ಕ ಆಕಲ್ನ ವ್ಯವಸ್ಥೆ ಎಂಚೊಂಡು ಆಕಲ್ನ ಸಂಸಾರನ ಅಕ್ಲು ಎಂಚತ್ತು ಒಂದಲ್ಲೇರು ಬಂದು ಎಲ್ಲಿ ಒಂಜಿ ಸಂದೇಶವನ್ನು ಕೊರೆ ಬಾಡೋದು ಒಂಜಿ ಮಲ್ಪನ ಒಂಜಿ ಎಂಕಲ್ನ ಕ್ಲಬ್ದ ಒಂಜಿ ಕಾರ್ಯಕ್ರಮ ಕ್ಲಬ್ದ ಹಾಲಿಡೇ ಈ ಕಾರ್ಯಕ್ರಮ ಎಂಕಲ್ ದಿವಂದ ಸುರುಕಾದ ಎಂಕಲ್ನ ಗೌರವಾಧ್ಯಕ್ಷರು ತಿಮ್ಮಣ್ಣೆ ಬೈದಿರ ಅವರು ದಯಮಲ್ತದ ವೇದಿಕೆ ಬರೋಡು ಅಕ್ಲು ಅರ್ನಗ ಇಟ್ಟು ಸನ್ಮಾನ ಅರುಂಡು ಬಲೆ ತಿಮ್ಮಣ್ಣೆ ಯಾಕಡೆ ಬೈದರೋಡು ಅದೇ ಕುಲ್ಲೆ ಮಲ್ಲ ಅಜಾನುಭಾವು ದೇಹ ಅರ್ಲಂಚಿನ ಒಂಜಿ ಟೈಮ್ಡು ಭಯಂಕರ 6 ವಾರ ತೋಡ್ಗು ಬುರ್ದು ಅರೇನು ಬಕ್ಕ ಕ್ರೈನ್ ಕಂತದ್ದು ಇರ್ತದೆ ನಿತ್ಯ ನರಮನಿ ಎಡ್ಡೆ ಅದಿತ್ತೆ 4 ಜನಕ್ಕೂ ಬುದ್ಧಿ ಮಾಡ್ಬೋದು ಒಂಜಿ ವ್ಯಕ್ತಿ ಒಂಜಿ ಕೆಲವು ಕುಟುಂಬ ಮತ್ತು ಆರು ಸಾಧಾರಣ ಎಡ್ಡೆ ಮಲ್ದಿನ ವ್ಯಕ್ತಿ ಯಾರನ್ನ ಪಣೆರ ಬಣ್ಣ ಮಸ್ತುಂಡ ಅವು ಆರೇನು ಒಂಜಿ ಬೂಕೆ ಮಲ್ಪೊಲಿ ತಿಮ್ಮಣ್ಣ ನಮ್ಮನೆ ಕ್ಲಬ್ ಆತೆ ಈಗಲೇ ಒಂಜಿ ಆರೊಂದು ಧೈರ್ಯ ಇತ್ತನ ಓಡೆ ಬಣ್ಣಗೆಲ್ಲ ಒಂಜಿ ತಿಮ್ಮಣ್ಣ ಇತ್ತನ ಧೈರ್ಯ ಅಂದು ಹಿಂಗ್ಲ ಕ್ಲಬ್ದ ಯಂಗ್ಸ್ಟರ್ಸ್ನಕ್ಲೆ ಪೂರೇರಿಲ್ಲ ಬೊಕ ತಿಮ್ಮಣ್ಣೆ ಉಳ್ಳೇರು ಬಣ್ಣಗ ಪೊಂಜೆ ಒಲೆಗೆ ಮತ್ತು ಭಾರಿ ಖುಷಿ ಈ ಕ್ಲಬ್ದ ವಾರ್ಷಿಕೋತ್ಸವದ ಬಗ ಅಂಚ ಇನಿ ಕೂಡ 2 ಜನ ನಮ್ಮ ಮುಕ್ಕಲು ಏರು ಆ ಗಂಗಸರನ್ನು ಬುಡ್ತಿನಾಕ್ಲಿ ಒಂಜಿ ಬಾಲಣ್ಣೆ ಬಂಡ ನಿಕ್ಲೆ ಸಾಧಾರಣ ನಮ್ಮ ಊರ್ದಾಕ್ಲೆ ಪೂರ ಗೊತ್ತು ಬಾಲಣ್ಣೆ ಏರಂದು ಆರತು ಅಂದಿನ ಓಣಿ ಇಜ್ಜಿ ವರಂ ಕುಜ್ಜಿ ಅಂಚಿನ ಬಾಲಣ್ಣೆ ವೇದಿಕೆ ಬರೋಡು 6 ಬನ್ನಾಗ ಲೇಟಿಗೆ ಅಂದು ಲೇಟು ಬಾಲಣ್ಣೆ ವೇದಿಕೆಗೆ ಬರೋಡು ಬಲೆ ಕುಲ್ಲೆ ಬಾಲಣ್ಣ ಆಮೇಟ್ ಕುಲ್ಲೆ ಈ ಮೇಟ್ ಇರ್ನ 60 ಕುಲ್ಲೆರುಂಡು ಕೇಶವೇ ಮಾಸ್ನಮಗೆ ಶ್ರೀನಿವಾಸ ಮಾಸ್ನಮಗೆ ಅಂದು ಮಸ್ತ್ ಲೇಟ್ ಇನ್ನು ಫೋನ್ ಆಗಲ್ಲ ದೇತಂದಲ್ಲಿ ಆಂಡಲ್ಲ ಮಲ್ಲೆ ಜಿ ಬರ್ತಾರತ್ತ ಅವು ಖುಷಿ ಆಣ ಎಂಕ್ಲೆಗೆ ಉದ್ದೇಶ ಎಂಕಲ್ನ ಅವೇ ಒಂಜಿ ನರಮನಿ ಆತಿನ ವ್ಯಕ್ತಿನ ಆ ನರಮನಿ ಆಯೆ ಎಂದು ತೋಚ್ಪಾಯರ ಒಂಜಿ ಕಾರ್ಯಕ್ರಮ ಒಂದು ಕುಡೊಂಜಿ ಎಂಕಲ್ನ ಮಾಸ್ನಮಗೆ ಆರು ಶ್ರೀನಿವಾಸ ಮಾಸ್ಟರ್ ಎಂಕಲ ಕಲ್ಪಾದಿನಾರು ಇನ್ನು ಯಾನು ಇಂಚಿನ ವಕೀಲ ಆದಿತ್ತನಲ್ಲ ಕಲ್ಪಾದಿನ ಎಂಕು ಶ್ರೀನಿವಾಸ ಮಾಸ್ಟರ್ ಅರ್ನೊಂಜಿ ಗುರ್ತು ಅರ್ನಮಗೆ ಕೇಶವೇ ಸಾಧಾರಣ ಅರ್ನ ಪುದಾರ್ನ ಲಗಾಡ್ತೈತೆ ಅಪ್ಪ ಒಂಜಿ ಟೈಮ್ ಉಂಟು ಅಂಚಿನ ಕೇಶವಲ್ಲ ಇನ್ನು ಒಂಜಿ ಟಾನಿಕ್ ಕೊರ್ದು ಟಾನಿಕ್ ಬಂದು ಒಂಜಿ ಪದಕ ಕೊರ್ದು ಐತೆ ಮಿತ್ತು ಒಂಚೂರು ಕ್ಯಾಶ್ ಕೊರ್ದು ನೆನಪುಗೊಂಜಿ ಐತೆ ಕೇಶವಣ್ಣ ಬಲೆ ನೆನಪುಂಡು ಅರೇನು ಅರ್ನ ಪೂರಾ ಕಾರ್ಯಕ್ರಮ ತೂತಿನ ನೆನಪುಂಡು ರಡ್ಡಲ ಸಾಧಾರಣ ಊರ್ದಿವಾಯ ಅಂಚಿನ ಒಂಜಿ ರಡ್ಡಲ ಒಂಜಿ ವಿಭಿನ್ನ ತುಳುನಾಡದ ಏರೆಗಲ ಗುರ್ತಪ್ಪಂದ ಕುಲ್ಲರ ಚಾನ್ಸ್ ಇಜ್ಜಿ ರಾಜೇಶ ಒಂಜಿ ತಿಕ್ಕವರ ಐಟ್ ಒಂಜಿ ಇಂದುಂಡು ಸೇಫ್ಟಿ ಪಿನ್ ಉಂಡು ಅದು ತಿಕ್ಕಲೆ ಓಡೆ ತಿಕ್ಕಲೆ ದಿಯರ್ನ ಮುಲ್ಪ ತಿಕ್ಕಲೆ ಸೈಡ್ ಕೈಕ್ ತಿಕ್ಕಲೆ ನಮ್ಮ ಕ್ಲಬ್ದ ಅಂದು ನೆನಪುಗ ಅಂದು ಫೋಟೋ ಬರ್ಪುಣತ ಇಕ್ಲೆಗೆ ಎಲ್ಲ ಎಂಕಲ್ನ ವಾರ್ಷಿಕೋತ್ಸವ ಆನಾಗ ಅವು ಎಂಕಲ್ ಬುಕ್ ಪುರ ಮಲ್ಪ ಆಲ್ಬಮ್ ಐಟು ನಿಕ್ಲನ ಫೋಟೋ ಅವು ಕ್ಲಬ್ದ ಸಿಂಬಲ್ ಪುಣ ಅಂಚ ಸರಿ ತಿಕ್ಕಲೆ ನಾ ಚರ್ಮಗ್ಲ ತಿಕ್ಕೋ ಜೊಟ್ಟಿಗೆ ಶುರು ಓಕೆ ಆ್ಯಕ್ಚುಲಿ ಫಂಕ್ಷನ್ ಇನಿ ಯಾನು ಮಲ್ಪೆರ ಹತ್ತೀನಿ ನಿಜವಾದ ಮಲ್ಪೆರ ಎಂಕಲ್ ಅಧ್ಯಕ್ಷರು మీరు రామచంద్రరు 6 బజారు 6న బుడిది కూడా 3 ಗಂಟೆಗೆ ಪೆದ್ದಿನಿಗೆ 3 ಗಂಟೆಗೆ ಬೇನೆ ಬರ್ತದೆ 4 ಗಂಟೆಗೆ ಪೆದ್ದಿರಲ್ಲ అందుకే ಗೊತ್ತಿಜ ಕ್ಲಬ್ ನೋಟಿಸ್ ಬೋರ್ಡ್ ಪಾಡ್ದೇರು ರಾಮಚಂದ್ರನ ಬಾಲ ದಾಯಕ ಮಾರ ಇರೆಗೆ ದಾಯಕ ಮಾರ ಅಕಲ್ ಬಂಗ ಬತ್ತದ ಅಕಲ್ ಒಂಜಿ ಐಕ ಇರೆಗೆ ದಾಯ ಮಂಡೆ ಚೌ ಬಾಲ ಎಂಜಿನ ಅದು ನಾ ಬೈದು ನೈಕ್ ಫಂಕ್ಷನ್ ಗತ ಮರಿದೆ ಪೊರೆ ನೀವು
ಬಲ ಇರ್ಸುರು ಮಲ್ಪ ಆರು ಭಂಗ ಬತ್ತದು ಬಾಲೆ ಮಲ್ತೀನಿ ಬೇರೆ ಬಾಲೆ ಒಂದು ಬಿಡಿ ಅಂಡೆ ಇನಿ ವಿಶೇಷವಾದ ಈ ಕಾರ್ಯಕ್ರಮ ನಮ್ಮ ಜನಕ್ಲೆ ಒಂದು ಸಂದೇಶ ಕೊರೆ ಬಡದು ಮಲ್ಪುಂಡು ಖಾಲಿ ಮಲ್ಪುನತ್ತು ಸಂದೇಶ ತಿಕ್ಕೊಡು ಜನಕ್ಲೆಗೆ ಗಂಗಸರಗಿನ ಏತ್ ಕಾಸು ಕೊಡ್ತು ಪರಪನಕ್ಲು ಉಲ್ಲೇರು ಕೇಶವರೇ ಏತ್ ಕಾಸು ಕೊಡ್ತಲ್ಲ ಗೌರ್ಮೆಂಟ್ಗಳು ಗೊತ್ತುಂಡವು ಏತ್ ಏರಂಡಲ್ಲ ದೆತ್ತೊಂದು ಬೇರೆ ತಗೊಂಡು ಗಂಗಸರ ಪರಪನಕ್ಲು ಒಂದು ಸ್ಟ್ರೈಕ್ ಮಲ್ಪಡ್ಬೋದು ಹಿಂಗೆ ಹೆಚ್ಚು ಮಲ್ತೇರು ಇದು ಮುಂಜಿ 4 ಸರ್ತಿ ಹೆಚ್ಚು ಪರಪನಕ್ಲು ಸ್ಟ್ರೈಕ್ ಮಂತಂದ ಗೌರ್ಮೆಂಟ್ ಬೂರು ಎಂಕಲ ಕಾಸು ಆಯ್ತಾ ಗೌರ್ಮೆಂಟ್ ನಡಪುನು ಅವೇಂಜ ಎಂಕಲ ಜನಗಳು ಪರದಂದೆ ಇತ್ತುನ್ನಾಟ ಅವು ಲೋಕಲೆ ಕಿಸ್ತಿಯರ್ ಕಟ್ಟುನು ಇಜ್ಜಿ ಇತ್ತಕ್ಕೆ ಲಾಸ್ ಸರ್ಜಲ್ಲ ಬಿಡ್ತೆ ಸರ್ಜಲ್ಲ ಬಿಡ್ತಾರೆ ఇప్పుడు మస్తు సమయం అదా కారు తిరుతుంది ఇల్లే ఈరోజు ఇల్లದ జగళ్ళు కుల్దిన ఈ ఫంక్షన్ మరీ తిరపలేదు నేను పండ బర్పులు పడిచాను ఒరి 200 ರೂಪಾಯಿ ಅಂತೆ ಹೆಚ್ಚು ಕೊಡ್ತಿದ್ದು ಖಾಲಿ ಒಂಜಿ ಪದಕ ಕೊಡ್ದು ಕವರ್ ಉಂಡಾ ಅವೆಂಕ್ಲು ಪ್ರತಿ ಸರ್ತಿಲ್ಲ ಪೋಯ್ ಸರ್ತಿ ಸ್ಮಶಾನಡು ಬೇಲೆ ಮಲ್ಪನಕ್ಲಿ ನೀರ್ಲ ಮಲ್ಪೀಚ್ ಅಕ್ಲಿಗ್ಲ ಕೊಡ್ತಾ ಎಡ್ಡ ವಿಷಯ ಇಂಜ ಕೊಡ್ತಾರೆ ಕನ ಕೊಡ್ತಾರಾ ಕನಕ ಹತ್ತಿ ಅಕ್ಲೆ ಇಂಚಿನಲ್ಲಿ ಎಪ್ಪಡಾದ ಅಕ್ಲೆ ಕೊಂಚ ಗೌರವ ಕೊಡ್ದು ಕ್ಯಾಶ್ ಮಲ್ದು ಕ್ಯಾಶ್ ಕೊಡ್ದು ಕ್ಯಾಶ್ ಉಂಡ ಕ್ಯಾಶ್ ಉಂಡು ಅವ್ನು ಕವರ್ ಮಾತಾ ಎಂಕ್ಲು ದೇವ್ರದ ಇಟ್ಟು ಪೂರ ಯಂಗ್ ಫ್ರೆಂಡ್ಸ್ ಬಂಡು ಅಂತ ಗಟ್ಟಿ ಎಂಕ್ಲ ತಂಡವು ಯಂಗ್ ಫ್ರೆಂಡ್ಸ್ ಬಂಡ ಹೆಂಗ್ ಉಪ್ಪುನಗಾತಿನ ಫ್ರೆಂಡ್ಸ್ ಇತ್ತಲ್ಲ ಹೆಂಗದಲ್ಲ ಉಪ್ಪೊಡುಂದುಂಡ ಬಕ ಈ ಸುರುವಲ್ ಯಾರು ಒಂಚೂರು ತಮ್ಮಲ್ಲಾರ ತಗು ಅವತ್ತು ಎಂಕ ಎಂಜಿನ ಬಣ್ಣಗ ಜನ ಎಡ್ಡೆ ಒಕೊಂದೆ ಪುನಿ ಅವು ಫಂಕ್ಷನ್ ಅತ್ತ 10 ಜನ ತೂಪನ ಒಂಜಿ ಕಾರ್ಯಕ್ರಮ ಜನಕ್ಲೆ ಕೊಂಚ ಅಸಹ್ಯ ಎರವಲ್ಯು ಇರ್ಸುವಲ್ ಪ್ಲೇಸರ್ ಸಾಧಕರು ಅಕ್ಲು ಬಂಡ ಇತ್ತ ಗಂಗಸರ ಬಿಡುದು ಒಂಜಿ ಸಾಧನೆ ಮಲ್ತಿನ ಅಕ್ಲು ಇಂಚಿನಲ್ಲ ಆವಾಡು ಇತ್ತ ತಿಮ್ಮಣ್ಣೆಲ್ಲ ಒಂಜಿ ಟೈಮುಡು ಯಬ ಅಕ್ಲೆಡ್ದು ಮಲ್ಲ ಯಮಗುಡಿ ಯಾರು ಅವನ ಟೈಮುಡು ಯಮಗುಡಿ ಬಂಡ ಆರು ಸಾಧಾರಣ ಅರ್ನ ಅಂತ್ಯಕಾಲ ಮುಟ್ಟ ಯಾವ ಆತ ಬರ್ತಿದ್ದಾರೆ ರಡ್ಡು ಜನ್ಮದ ಬರ್ತಿದ್ದಾರೆ ಫನ್ಪುನ್ನಮ್ಮ ತುಲೆ ಒಂಜಿ ಅವು 5 ಪಕ್ಕ ಬುಡಿಯರಾರು ಜಲಜಗತ್ತು ಜಲಜಾಕ್ಷರ ಅರಿ ಬೇರೆ ತಿಮ್ಮಣ್ಣಿ ಇಂಗ್ಲ ಗೌರವಾಧ್ಯಕ್ಷರಾರು ಏರ್ಲ ಆವಡು ಮಾರ್ಯಾರೆ ದಯ ಬೈದಿನ ದಯಾಗಿರಿ ಏರ್ಲ ಸನ್ಮಾನ ಆವಡು ಅಗೋದಲ್ಲ ಕೊರ್ಪೇರ ತೈನ್ ಪತ್ತೊಂದು ಪೋಪುನು ನಮ್ಮಲ್ಲಿ ಲೆಪ್ಪು ನಕುಲು ಎಜ್ಜಿರು ಇರೆಗೆ ಏರ್ ಅಂಡದಾನ ಇರೆಗೆ ತೀರ್ಸುರಂಪ್ಲು ಜಲಕ್ಷಣ ಅಂಚ ಬಾಲಣ್ಣ ಬರ್ಪುಡಿ ಬಾಲಣ್ಣನ ವಿಷಯ ಪನರ ಬಂಡ ಮಸ್ತುಂಡು ಆರು ಬುರಂದಿನ ತೋಡಿಜ್ಜಿ ಒರಂಕಿಜ್ಜಿ ಓಣಿಜ್ಜಿ ಆರೊಂಜಿ ಮಾರ್ಗೊಡ್ದು ಒಂಜಿ ಗಡಂಗಡ್ದು ಫಿದಾಯಿ ಬತ್ತದ ಇಂಚ ಉಂತೆರಣ್ಣು ಉಂತುದಾಯ ಬಕ್ಕ ಒಂಜಿ ಸುರ್ಸುರು ಇಲ್ಲಡೆ ಬೋಪಿನಿ ಇಲ್ಲಡೆ ಬೋದು ಒಂತೆ ಬರ್ತಾನ ಕಾರಣ ಸಂಬಂಧಗಳು ನಡೊಂದು ಬರ್ಪೇರು ಈಜ ನಡು ಮುಂಡು ಸಂಬಂಧ ಜಪ ಹೊರ್ತಿ ಮಗಲ್ ಮಾತ್ರ ಮಗಲ್ ಅಂದ ಸಂಬಂಧನ ಪೂರ ಮುಕ್ಕು ತಿಂತೀರ ಮಗಲ್ಗೆ ನಡೊಂದು ಬರ್ಪಲ್ಲ ದಾದ ನಾಡ್ನು ಬಾಲೆ ಅಂದ್ಕೆ ಅನ್ನಾಗ ಪಪ್ಪ ಮುಂಡು ಅಲ್ಲ ಬೂಡ್ತನಿಗೆ ಅರ್ನ ಅವಸ್ಥೆ ಅಂಚಿನ ಅವಸ್ಥೆ ಬಕ್ಕ ಕೇಶವನ ಅವಸ್ಥೆ ಅವು ಪಂಡದು ಪ್ರಯೋಜನಜ್ಜಿ ಅಂಚ ಅದು ಇಡೀ ಲೋಕಡು ರಡ್ಜಂತ ಭಾರಿ ಪರಿಚಯ ಮಾತಾರಿಲ್ಲ ಭಾರಿ ಒಂಜಿ ಸ್ಟಾರ್ ನಕಲ್ನ ಸಹ ನಾತು ಗುರ್ತಪ್ಪ ಅಂದು ಮುಕ್ಲನ ಆ ನಮ್ನೆದ ಒಂಜಿ ಪರಿಚಯ ಬಾಲಣ್ಣವರ ಪಂಡ್ರೆ ಬಲ್ಯಾನು ಪಲ್ಲೆ ಪಂಡಂದ ಅದಕ್ಕೆ ಎಂಚೆತ್ತಿನಕುಲು ಎಂಚ ಏರ್ಪಣ ವಿಷಯ ಜನಕ್ಲೆ ತೆರಿಯೋಡು ಯಾನೈತೆ ಮೇನು ಸಂದೇಶ ಬೋಡು ಎಂಚೆತ್ತಿನ ಹೇಗಿದ್ದವ್ರು ಹೇಗ ಅದು ಗೊತ್ತಾಗೋ ಚಿನ್ನಾರಿ ಮುತ್ತವನ ಲೆಕ್ಕ ಎಂಚೆತ್ತಿನಕಲು ಒಂಜಿ ಎಂಚಿನ ಸಾದಿಗೆ ಬತ್ತಿರತ್ತ ಅಂತ ಪನ್ಪಿನ ಒಂಜಿ ಸಂದೇಶನು ನಮ್ಮ ಕೊರಿಯರೇ ಇಂಕಲ್ನ ಇನಿ ಕ್ಲಬ್ ಯಂಗ್ ಫ್ರೆಂಡ್ಸ್ ಹೊರ ಕೇಶವರೇ ಇನ್ನು ತಮ್ಮಲೆ ಪಂಡೆ ಬೇಜಾರನ್ನು ಬರಲಿ ಕಾವರ್ ಕ್ರಾಸ್ದ ಇದ್ರಡು ಪೂಂಜ ವೈನ್ಸ್ ಉಂಡತ್ ಆಯ್ತು ಎದುರ್ದು ಒಂಜಿ ತೋಡು ಒಂಜಿ ರೌಂಡ್ ಇಂಚ ಬೂರ್ದು ಯಾನ್ ದೇವೇರ್ ನಾಜ ನಾಯಿ ಬುಡ್ದೀನಿ ಯಾನ್ ಬಿಸ್ಕಿಟ್ ಕೊಂಡೋಯ್ನಿ ಇಂಚ ತೂಪೆ ಬಾಲಣ್ಣಿ ಪರಿಸ್ಥಿತಿ ಬೂರ್ದು ಇಂಚ ತೂಪೆ ಒಂತೆ ಬಡ್ ತೂಪೆ ಬೇರೆ ಮರಂಕನೆ ಬುಡ್ದೇರು ಅರ್ನ ಮುಸುಂಟುನು ನಾಯಿ ನಕ್ಕೊಂತು ಅವು ನಾಯಿ ನಕ್ಕುನು ಬಂದಾಗ ನಾಯಿ ಇರ್ನ ಮೋನೆಗೆ ಫೇಶಿಯಲ್ ಮಂತೊಂತಿನು ಸನ್ಮಾನದ ಮತ್ತೆ ಬೋರ್ಡ ಐಕ್ಕಿ ಪಾತಿರುಚಿ ಅಕ್ಕಳು ಪನಡು ನಮ್ಮ ಪರಿವರ್ತನೆ ಎಂಚಾತವನಪುಣ ವಿಷಯ ಅಂತ ನಾಯಿ ನಕ್ಕುನಿಟ್ಟು ಪರಿವರ್ತನೆ ಸಾವುದನ ಅತ್ತ ಅಂಚಿನ ಸ್ಥಿತಿ ಇಟ್ಟ ನಮ್ಮ ಇತ್ತ ಇಂಚ ಆತವನಪುಣ ಈ ಪಾತ್ರೆ ಬಲ್ಲಿ ಈ ಪಾತ್ರೆ ಜಲಶ ಅಂಚ ಪರಿವರ್ತನೆ ಎಂಕ್ಲೆಗೆ ದಾಯ ಬಂದಾಗ ಎಂಕಲ್ ಮಲ್ತಿನ ಒಂಜಿ ಕಾರ್ಯಕ್ರಮಕ್ಕೂ ಸಾರ್ಥಕತೆ ಬೋಡತ್ತ ಅವರಿಗೆ ಅರ್ಥ ಆಗುದು ಬೇರೆ ತಿಮ್ಮಣ್ಣ ಸಾರ್ಥಕತೆ ಬೋಡು ದಾಯ ಪಕ್ಕಡೆ ಪುಸ್ಕಾಟ ಮಲ್ತಿರಂದ ಎಲ್ಲ 4 ಜನಕ್ಕೂ ಪರ್ಪಿನಾಗಿ ಒಂಜಿ ಅಂದಾಜ ಅವಡು ಪರ್ಪಿನ ಇಂಚ ಪರಂತಿನೇ ಇಂಚ ಆಯತ್ತ ಅಂದ
ಎಂಕ್ಲೆಗೆ ತೆರಪಾರ ಗೊತ್ತಿ ಎಂಕ್ಲು ಜನಕ್ಲೆಗೆ ಗೊತ್ತಾಯ್ತು